ಸುಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಲೋಕಸಭಾ ಕ್ಷೇತ್ರದ ಓಟು ಗುಂತುನಕ್ಲು ನಾಮಪತ್ರ ಕೊರಿಯರೆ ಏಪ್ರಿಲ್ 4 ಆಕೇರಿದ ದಿನ ಆದುಂಡು. ಮಾರ್ಚ್ 21 ಬೊಕ್ಕ 31 ರಜತ ದಿನ ಆಯ್ನೆಡ್ದವ್ರ ಆನಿ ನಾಮಪತ್ರ ಕೊರಿಯರೆ ಅವಕಾಶ ಇಜ್ಜಿಂದು ರಡ್ಡು ಜಿಲ್ಲೆದ ಜಿಲ್ಲಾಧಿಕಾರಿಲ ಸುದ್ದಿ ಕೊಟ್ಟೋಡು ತೆರಿಪಾದೆರು. ಒಡಿಪು ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಲೋಕಸಭಾ ಓಟುಗು ಬೋಡಾಯಿನ ಮಾತ ಅಟ್ಟಣೆಲೇನು ಮಲ್ತೊಂದುಂಡು. ಈ ಬಗೆಟ್ ರಡ್ಡು ಜಿಲ್ಲೆದ ಜಿಲ್ಲಾಧಿಕಾರಿಲ ಸುದ್ದಿಕುಟ್ಟ ನಡಪಾದು ಓಟುದ ಅಟ್ಟಣೆ ಬಗೆಟ್ ಮಾಹಿತಿ ಕೊರಿಯರು. ಓಟುದ ಕಲಟುಪ್ಪುನ ಅಭ್ಯರ್ಥಿಲಿಗೂ ನಾಮಪತ್ರ ಕೊರಿಯರೆ ಏಪ್ರಿಲ್ 4 ಆಕೇರಿದ ದಿನ ಆದುಂಡು. ಐತವುಲ ಈ ನಾಮಪತ್ರ ಕೊರಡುಂದು ಜಿಲ್ಲಾಧಿಕಾರಿಲು ಸೂಚನೆ ಕೊಡ್ತೆರು. ಮಾರ್ಚ್ 21 ಬೊಕ್ಕ 31 ರಜತ ದಿನ ಆಯ್ನಿಡ್ದಾವ್ರ ಆನಿ ನಾಮಪತ್ರ ಕೊರಿಯರ ಅವಕಾಶ ಉಪ್ಪುಜಿಂದು ಜಿಲ್ಲಾಧಿಕಾರಿಲು ಪಂತೆರು. 85 ವರ್ಷ ಪ್ರಾಯ ದಂಗಿನಕ್ಲೆಗ ಹುಷಾರಿಜ್ಜಂದಿನಕ್ಲೆಗ ಇಲ್ಲಡೆ ಓಟು ಪಾಡರೆ ಅವಕಾಶ ಮಲ್ತು ಕೊಡ್ತುಂಡು. ಗೊತ್ತು ಮಲ್ತಿನ ದಿನ ತಾನಿ ಅಕ್ಲೆನ ಇಲ್ಲಡೆ ಪೋದು ಓಟು ಪಾಡ್ಪಾಂಡು. ಆ ದಿನ ಇಲ್ಲಡಿಜ್ಜರಂಡ ಪಿರ ಒಂಜಿ ಅವಕಾಶ ಕೊಡ್ಪುಂಡು. ಈ ವ್ಯವಸ್ಥೆಡು ಓಟುಗು ಪದರ್ ಕೊರ್ನಕ್ಲೆಗ ಓಟುದ ಕೇಂದ್ರಗ ಪೋದು ಓಟು ಪಾಡರೆ ಅವಕಾಶ ಇಜ್ಜಿಂದ ಜಿಲ್ಲಾಧಿಕಾರಿಗಳು ಪಂತೆರು. ಓಟುದ ಖರ್ಚಿದ ಲೆಕ್ಕಾಚಾರದ ಮಿತ್ತು ಪ್ರತಿ ತಾಲೂಕು ಹಂತಡು 6 ಓಲೆನ ಕಣ್ಣುಪ್ಪುಂಡು ಮಾಹಿತಿ ಕೊಡ್ತೇರು. ಒಡಿಪು ಜಿಲ್ಲಾಧಿಕಾರಿ ಡಾಕ್ಟರ್ ವಿದ್ಯಾಕುಮಾರಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಮುಲೈಮು ಹಿಲನ್ ಬೇತಬೇತನೆ ಸುದ್ದಿ ಕೊಟ್ಟೋಡು ಮಾಹಿತಿಲೇನು ಕೊಡ್ತೇರು. ಲೋಕಸಭಾ ಓಟದಲ್ಲೇ ಕುಡ್ಲ ಪೊಲೀಸ್ ಕಮಿಷನರೇಟ್ ಸುತ್ತುಡು ಈ ದುಂಬು ಅಪರಾಧಿಲು ಆದಿತ್ತಿನ 13 ಜನಕ್ಲಿನ ಅಂಗಾರೆ ಗಡಿಪಾರು ಮಲ್ತದನು. ದೆತ ಒಟ್ಟುಗು ಇಡೆಮುಟ್ಟ ಗಡಿಪಾರು ಆಯ್ನಕ್ಲಿನ ಸಂಖ್ಯೆ 48 ಏರ್ದಿಂಡು. ಕುಡ್ಲ ಪೊಲೀಸ್ ಕಮಿಷನರೇಟ್ ಸುತ್ತುಡು ಈ ದುಂಬು ಅಪರಾಧ ಹಿನ್ನೆಲೆ ಇತ್ತಿನ 13 ಜನಕ್ಲಿನ ಅಂಗಾರೆ ಗಡಿಪಾರು ಮಲ್ತಿದ್ದೇರು. ದೆತ ಒಟ್ಟುಗು ಲೋಕಸಭಾ ಓಟುದ ದಿಟ್ಟಿಡು ಗಡಿಪಾರ ಆಯ್ನಕ್ಲಿನ ಸಂಖ್ಯೆ 48 ಏರ್ದಿಂಡು. ಬೋಳಾರ ಪಾದೆಕಲ್ಲದ 25 ವರ್ಷ ಪ್ರಾಯದ ಜ್ಞಾನೇಶ್ ನಾಯಕ್, ಕುದ್ರೋಳಿದ 25 ವರ್ಷದ ಫಹಾದ್ ಯಾನೆ ಅಬ್ದುಲ್ ಫಹಾದ್, ಉಳ್ಳಾಲ ಮೊಗವೀರ ಪಟ್ಟದ 30 ವರ್ಷದ ಧನುಷ್ ಯಾನೆ ರಂಜಿತ್ ರಾಜ್, ಕಾವೂರು ಶಾಂತಿನಗರದ 28 ವರ್ಷದ ಮೊಹಮ್ಮದ್ ಸುಹೇಬ್, ಮೂಡ್ಶೆಡ್ಡದ 38 ವರ್ಷದ ದೀಪಕ್ ಯಾನೆ ದೀಪು, ಉಳ್ಳಾಲ ಬಸ್ತಿ ಪಡ್ಪದ 30 ವರ್ಷದ ಮೊಹಮ್ಮದ್ ಶಾಕಿರ್ ಯಾನೆ ಸಾಕಿರ್, ಉಳ್ಳಾಲ ಮೇಳಂಗಡಿದ 22 ವರ್ಷದ ಇಬ್ರಾಹಿಂ ಖಲೀಲ್, ಕುದ್ರೋಳಿದ 28 ವರ್ಷದ ಧನುಷ್, ಬಜಾಲ್ ನಂತೂರದ 35 ವರ್ಷದ ನೌಫಲ್ ಯಾನೆ ಟೊಪ್ಪಿ ನೌಫಲ್, ಕುಲ್ಶೇಖರದ 28 ವರ್ಷದ ಅಹಿತ್ ಪೂಜಾರಿ, ವಳಚಿಲ್ದ 24 ವರ್ಷದ ಕೌಶಿಕ್ ನಿಹಾಲ್ ಯಾನೆ ನಿಹಾಲ್, ಬೊಳುವಾಯಿ ಮುಡೈಕಾಡ್ದ 34 ವರ್ಷದ ಸಂತೋಷ್ ಶೆಟ್ಟಿ ಮೊಕ್ಲಿನ್ ಗಡಿಪಾರ್ ಮಲ್ತದು ಕುಡ್ಲಾ ಪೊಲೀಸ್ ಕಮಿಷನರ್ ಆದೇಶ ಪಿದಡ್ಪಾದೆರು. ಅಪರಾಧ ಹಿನ್ನೆಲೆದ 48 ಜನೊಡ್ದು ಬಾಂಡ್ ದೆತೊಂದುಣುಂದು ಪೊಲೀಸ್ ಕಮಿಷನರ್ ರೇನ ಪ್ರಕಟಣೆ ತೆರಿಪಾದಳು. ಕಡಬ ತಾಲೂಕು ರಾಮಕುಂಜಡು ರಡ್ಡು ವಾರ ದುಂಬು ಇಲ್ಲೊಂಜೆಕ ಪೊಗ್ಗುದು ಲಕ್ಷಗಟ್ಲೆ ಬಿಲೆತ ಬಂಗಾರ್ ಪದ್ದಿ ಬೊಕ್ಕ ಕಾಸು ಕಂಡದಿನ 5 ಆರೋಪಿಲಿಡು 20 ಪೊಲೀಸರು ಪತ್ತಿದರು. ಕಡಪ ತಾಲೂಕು ರಾಮಕುಂಜದ ಗೋಳಿಕ್ ತಡಿಟ್ಟು ರಡ್ಡು ವಾರ ದುಂಬು ಇಲ್ಲೊಂಜೆಕ ಕಲ್ವೆರ್ ಪೊಗುದು ಕಂಡುದಿತ್ತೆರು. 500 ಲಕ್ಷ ರೂಪಾಯಿ ಬೆಲೆತ ಬಂಗಾರ ಕಂಡದು ಕೊನತಿನ ಬಗೆಟ್ಟು ನೆಬೀಸಾ ಪನ್ಪುನಾರ್ ನಮಗೆ ಕಡಬ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ದಿತ್ತೆರು. ತನಿಖೆ ನಡಪಾಯಿನ ಪೊಲೀಸರು 5 ಜನ ಆರೋಪಿಲೇನು ಗುರ್ತ ಮಲ್ತದಿತ್ತದು ಐಟ್ 20 ಬಂಧನ ಮಲ್ತದೇರು. ಪರಂಗಿಪೇಟೆದ ಸಾದತ್ ಅಲಿ ಬೊಕ್ಕ ವಳಚಿಲ್ದ ಹಮೀದ್ ಪನ್ಪುನಕ್ಲೆನು ಬಂಧನ ಆತಡು. ಬಾಕಿದಕ್ಲೆಗೂ ಬಲೆ ಬೀಜಿದೆರು. ಮಾರ್ಚ್ 11 ನಬೀಸೇರ್ನ ಇಲ್ಲದ ಪಿರೋದ ಬಾಕಿಲ್ದ ಶಟರ್ ಪೊಲಿತದು ಬೀಗದಿತ್ತದು ಕೋಣಿಡಿತ್ತಿನ ಎನ್ಮ ಕಬಾಟ್ ದರ್ತದು ನಾಡ್ತೇರು. ನಬೀಸೇರ್ನ ಕೋಣೆದ ಕಬಾಟ್ ಹಿಡಿತ್ತಿನ 1,80,000 ರೂಪಾಯಿ ಬುಕ್ಕ 13 ಪವನ್ ಬಂಗಾರ ಕಂಡುದಿತ್ತೆರು. ಕಂಡುದು ಪೋಯಿನ ಪದ್ದೇದ ಒಟ್ಟು ಬೆಲೆ 5,20,000 ರೂಪಾಯಿಂದ ಅಂದಾಜು ಮಲ್ತದಿತ್ತಂಡು. ನೆಬಿಸೇರ್ನ ಇಲ್ಲಲ್ದ ಎದುರ್ದ ಇಲ್ಲಲ್ದಕ್ಲಿನ ಸಿಸಿಟಿವಿಡು ತೋಜಿನಂಚ ಮಾರ್ಚ್ 11 ಪುಲ್ಯಕಾಂಡೆ ರಡ್ಡರೇಕ್ ಕಾರ್ಡ್ ಬತ್ತಿನಕುಲು ನೆಬಿಸೇರ್ನ ಇಲ್ಲಡೆ ಪೋದು ಪಾಕ ಪೊರ್ತಾದ ಪಿರ ಬತ್ತದು ಅಕುಲ್ ಬತ್ತಿನ ಕಾರ್ಡೇ ಪೋದಿತ್ತೆರು. ಆರೋಪಿ ಸಾದತ್ತಲಿನ ಮಿತ್ತು 30 ಹೆಚ್ಚ ಕಂಡದಿನ ಕೇಸುಲು ಬೇತ ಸ್ಟೇಷನ್ಲೆಡು ಉಂಡೊಂದು ಪೊಲೀಸರು ತೆರಿಪಾದೆರು. ಕಾಪು ತಾಲೂಕುದ ಪುದರ್ಪೋಯಿ ಮೂಜಿ ಮಾರಿಗುಡಿಕ್ಲೆಡು ಸುಗ್ಗಿ ಮಾರಿ ಪೂಜೆ ನಡೆತಿದ್ದು ಒಡಿಪು ಜಿಲ್ಲೆದಕ್ಲು ಮಾತ್ರ ಕರಾವಳಿ ಮಲೆನಾಡು ಜಿಲ್ಲೆದ ಭಾರಿ ಜನ ಭಕ್ತರು ಈ ಮಾರಿಗುಡಿಕ್ಲೆಗು ಜಾತ್ರೆದ ಪಗ ಬತ್ತು ಪೋಪೆರು. ಒಡಿಪು ಜಿಲ್ಲೆ ಕಾಪುದ ಮೂಜಿ ಮಾರಿಗುಡಿಕ್ಲೆಡು ಸುಗ್ಗಿ ಮಾರಿ ಪೂಜೆ ಬಾರಿ ಪುದರ್ ಪಡೆದಿತ್ತದು. ಈ ಸರ್ತಿದ ಸುಗ್ಗಿ ಮಾರಿ ಪೂಜೆ ನಡಪಾಯಿರು. ಅಂಗಾರೆ ರಾತ್ರಿ ಹಿಡಿದು ಭಾರಿ ಜನ ಭಕ್ತರು ಬತ್ತದಿತ್ತೆರು. ಒಡಿಪು ಜಿಲ್ಲೆ ಮಾತ್ರ ಕರಾವಳಿ ಜಿಲ್ಲೆಲು ಮಲೆನಾಡು ಹಿಡಿದ್ಲ ಲಕ್ಷಗಟ್ಲೆ ಭಕ್ತರು ಈ ಕ್ಷೇತ್ರಗಳಿಗೆ ಬರ್ಪೆರು. ರಡ್ಡು ದಿನ ಊರು ಪರವೂರ ಭಕ್ತರು ಮಾರಿಗುಡಿಕ್ಲೆಡು ತಿಂಜಿದುಪ್ಪೇರು. ಒಡಿಪು ಜಿಲ್ಲೆದ ಮಾಮಲ್ಲ ಜಾತ್ರೆಲಿಡು ಸುಗ್ಗಿ ಮಾರಿ ಪೂಜೆ ಒಂಜಾದುಂಡು.
క్షేత్రకు బతుదు పిర ఇల్లడపోయిన భక్తిరు పర్బద వనసమర్పణ సంప్రదాಯ ಉಂಡು. ಕಾಪು ತಾಲೂಕುಡು ಮೂಜಿ ಮಾರಿಗುಡಿಕುಲು ಇತದು ಪರಮಾರಿಗುಡಿ, ಪೊಸಮಾರಿಗುಡಿ ಬೊಕ್ಕ ಕಲ್ಯಾ ಮಾರಿಗುಡಿ ಇಂಚ ಮೂಜಿಟ್ಲ ಸುಗ್ಗಿ ಮಾರಿ ಪೂಜೆದ ಆಚರಣೆ ನಡಪುಂಡು. ಮಂಜೇಶ್ವರ ತಾಲೂಕುದ ಮುಳಿಂಜಾಗುತ್ತು ಕೆಳಗಿನ ಮನೆ ಕುಟುಂಬಸ್ಥರನ್ನ ಹೊಸ ಇಲ್ಲೊಕ್ಕೆಲು ಬುಧಾರ ನಡೆತಂಡು. ಜುಮಾದಿ ಕೋಮರಾಯ ಬೊಕ್ಕ ಪರಿವಾರ ದೈವಲಿನ ಪ್ರತಿಷ್ಠೆ ಮಲ್ತದು ಕಲಶ ಮೈತದು ತಂಬಿಲ ಕರಿತೆರು. ಮಂಜೇಶ್ವರ ತಾಲೂಕುದ ಮುಳಿಂಜಾಗುತ್ತು ತೀರ್ಥ ಇಲ್ಲಲ್ದ ಕುಟುಂಬಸ್ಥರನ್ನ ಹೊಸ ಇಲ್ಲನು ಜ್ಯೋತಿಷ ವಿದ್ವಾನ್ ಬಾಲಕೃಷ್ಣ ನಾಯರ್ ಪ್ರಶ್ನೆ ಚಿಂತನೆಡು ವಾಸ್ತುಶಿಲ್ಪ ಬೆದ್ರಡ್ಕ ರಮೇಶ್ ಕಾರಂತೇರ್ನ ವಾಸ್ತುಶಿಲ್ಪಡು ಕಟ್ಟದಿತ್ತದು. ಹೊಸ ಇಲ್ಲೊಕ್ಕಿಲು ಜುಮಾದಿ ಕೋಮರಾಯ ಪರಿವಾರ ದೈವಲಿನ ಪ್ರತಿಷ್ಠೆ ಕಲಶಾಭಿಷೇಕ ಬೊಕ್ಕ ಧರ್ಮ ನೇಮದ ಕಾರ್ಯಲು ಮಾರ್ಚ್ 26 ಮುಟ್ಟ ನಡತೊಂದಿತ್ತದು. ಬುಧವಾರ ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕ ಅಟ್ಟಣೆ ಆದಿತ್ತಂಡು. ತಂತ್ರಿಯರು ಚಕ್ರಪಾಣಿ ದೇವ ಪೂಜಿತಾಯ ಅರಿಕಾಡಿಯರ್ನ ಪೌರೋಹಿತ್ಯಡು ಕೊಂಡೆವೂರು ನಿತ್ಯಾನಂದ ಯೋಗಾಶ್ರಮದ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಇತದು ಕಾಂಡೆ ಗಣಪತಿ ಹೋಮ ನಡಪಾದ ಇಲ್ಲೊಕ್ಕೆಲಾಂಡ್. ಜುಮಾದಿ ಕೋಮರಾಯ ಬೊಕ್ಕ ಪರಿವಾರ ದೈವಲಿನ ಪ್ರತಿಷ್ಠೆ ಮಲ್ತದು ಕಲಶ ಮೈತೆರು. ಹರಿಸೇವೆ ಮುಡಿಪು ಕಟ್ಟುನ ಆದು ನಾಗತಂಬಿಲ ಕರಿತೆರು. ಮಧ್ಯಾಹ್ನ ದೈವಲಿಗು ತಂಬಿಲ ಕರಿತದು ಭಕ್ತರಿಗೂ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ಕಾಂಡೆಡ್ದು ಮಧ್ಯಾಹ್ನ ಮುಟ್ಟ ಈರ ಶ್ರೀ ಸೋಮನಾಥೇಶ್ವರ ಭಜನ ಮಂಡಳಿ ಬೊಕ್ಕ ಶ್ರೀ ಶಂಕರನಾರಾಯಣ ಭಜನ ಮಂಡಳಿ ಸಿರಿಯ ಮೊಕ್ಲೆಡ್ದು ಭಜನೆ ಆಕಾಶವಾಣಿ ಕಲಾವಿದರೆಡ್ದು ಮಂಜುಳಾ ಜೀರಾವ್ ಈರ ಮೇರೆಡ್ದು ಶ್ರೀನಿವಾಸ ಕಲ್ಯಾಣ ಹರಿಕತೆ ಅಟ್ಟಣೆ ಆದಿತ್ತಂಡು. ಮುಳಿಂಜಾಗುತ್ತು ಕೆಳಗಿನ ಮನೆ ಫ್ಯಾಮಿಲಿ ಟ್ರಸ್ಟ್ ಗುರ್ಕಾರ್ಯರು ರವೀಂದ್ರ ರೈ ಪಿ, ಮರ್ಯಾದಿ ಗುರ್ಕಾರ್ಯರು ಪದ್ಮನಾಭ ಶೆಟ್ಟಿ ಕಾಂತಾಡಿ ಗುತ್ತು, ಯಜಮಾನರು ಉಮೇಶ್ ಅಧಿಕಾರಿ, ಕಾರಿಂತರು ಶಾಂತರಾಮ್ ಶೆಟ್ಟಿ ಕುಕ್ಕೆಬೊಟ್ಟು, ಬಣವದ ಗುರ್ಕಾರ್ಯರು ಶ್ರೀಮತಿ ಗೀತಾ ಬೊಕ್ಕ ಸರ್ವ ಸದಸ್ಯರು ಬೊಕ್ಕ ಊರುದ ದೈವ ಭಕ್ತರು ಈ ಪೊರ್ತುಡಿತ್ತರು. ಮುಕ್ತಿ ಪ್ರದಾಯಕ ಪಾಂಡುರಂಗ ಭಕ್ತ ಪೋಷಕ ಪಾಂಡುರಂಗ ಮುಕ್ತಿ ಪ್ರದಾಯಕ ಪಾಂಡುರಂಗ ಭಕ್ತ ಪೋಷಕ ಪಾಂಡುರಂಗ ಮುಕ್ತಿ ಪ್ರದಾಯಕ ಪಾಂಡುರಂಗ ಜೈ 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 ಅಂತ ಹೇಳಿದ್ರೆ ಭಗವಂತ ಭಾರಿ ಬೇಜಾರಾಯ್ತು ಅವರಿಗೆ. ಯಾವುದು ಮನುಜ जीवलोचने राजा राजेश्वरी आदि पराशक्ति
ತಾಲೂಕು ಕಾಂಗ್ರೆಸ್ ಪಕ್ಷದ ಓಟದ ಆಫೀಸ್ ಉದಿಪನದ ಪೊರ್ತುಡು ಪಕ್ಷದ ಅಭ್ಯರ್ಥಿ ಪದ್ಮರಾಜ್ ಆರ್ ಬೆಳ್ತಂಗಡಿದ ಪ್ರತಿಷ್ಠೆದ ಕೇದೆ ಗುತ್ತುಗು ಪೋದಿತ್ತೇರು ದುಂಬುದ ಶಾಸಕರು ವಸಂತ ಬಂಗೇರೇರನ ಕುಟುಂಬದ ಈ ಎಲ್ಲಡು ಆರು ದೈವಲಿನ ಇಂಬನಟ್ಟೊಂಡೆರು. ಬೆಳ್ತಂಗಡಿಡು ಕಾಂಗ್ರೆಸ್ ಪಕ್ಷದ ತಾಲೂಕು ಓಟದ ಪ್ರಚಾರ ಆಫೀಸನ್ನು ದುಂಬುದ ಮಂತ್ರಿ ಬಿ ರಮಾನಾಥ್ ರಾಯ್ ಉದಿಪನ ಮಲ್ತದು ಕಾರ್ಯಕರ್ತರನ್ನ ಬಗೆಟ್ಟು ಸಭೆಯನ್ನು ಉದ್ದೇಶಿಸಾದ ಪಾತಿರಿಯರು. ಕಾಂಗ್ರೆಸ್ ಪಕ್ಷದ ಅಭ್ಯರ್ಥಿ ಪದ್ಮರಾಜ್ ಆರ್ ಬೊಕ್ಕ ಪಕ್ಷದ ಪಾಕ ನಾಯಕಿಯರು ಕಾರ್ಯಕರ್ತರು ಈ ಪೊರ್ತುಡಿತ್ತರು. ಪದ್ಮರಾಜ್ ಈ ಪೊರ್ತುಡು ಬೆಳ್ತಂಗಡಿ ತಾಲೂಕದ ಪ್ರತಿಷ್ಠದ ಕೇದೆ ಗುತ್ತು ಇಲ್ಲಡೆ ಪೋದು ದೈವಲಿಗ್ ಕೈ ಮುಗಿದು ಆಶೀರ್ವಾದ ನಟ್ಟುಂಡೆರು. ಕೇದೆ ಗುತ್ತು ದುಂಬುದ ಶಾಸಕರು ವಸಂತ ಬಂಗೇರೇರನ ಕುಟುಂಬದ ಎಲ್ಲ ಆದಿತ್ತದು ಮುಲ್ಪದ ಮೂವರು ಬೆಳ್ತಂಗಡಿ ಶಾಸಕರ ಆದಿತ್ತಿನವು ಮುಲ್ಪದ ವಿಶೇಷ ಆದುಂಡು. ರಾಜ್ಯದೋರ್ಮೆಡು ಎಸ್ಎಸ್ಎಲ್ಸಿ ಪರೀಕ್ಷೆಲು ನಡತೊಂದಿತ್ತದು ಬುಧವಾರ ಕುಡ್ಲಾಪೇಂಟದ ಕಪಿತಾನ್ಯೋ ಶಾಲೆದ ಪರೀಕ್ಷಾ ಕೇಂದ್ರಕ್ಕೆ ಪೋಯಿನ ಜಿಲ್ಲಾಧಿಕಾರಿ ಮುಲೈ ಮುಹಿಲನ್ ಅಲ್ತ ವ್ಯವಸ್ಥೆಯಲ್ಲಿನ ಪಿಂದದು ಜೋಕ್ಲೆಗ್ ಒವ್ವೇ ಸಮಸ್ಯೆ ಆವಂದಿನಂಚತ್ತು ಒನೆರೆ ಸೂಚನೆ ಕೊರಿಯರು. ಮಾರ್ಚ್ 25 ಏಪ್ರಿಲ್ ಆಜಿ ಮುಟ್ಟ ರಾಜ್ಯದ 10ನೇ ಕ್ಲಾಸ್ ಸಾರ್ವಜನಿಕ ಪರೀಕ್ಷೆ ನಡೆತೊಂದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಮುಲೈ ಮುಹಿಲನ್ ಬುಧವಾರ ಕುಡ್ಲಾ ನಗರದ ಕಪಿತಾನ್ಯೋ ಶಾಲೆಗೆ ಪೋದು ಅಲ್ಪದ ವ್ಯವಸ್ಥೆಲನ ಬಗೆಟ್ಟು ತೂದು ತೆರೆಯೊಂಡೆರು. ಕುಡ್ಲಾ ದಕ್ಷಿಣ ಕ್ಷೇತ್ರಡು ಬಾರಿ ಮಲ್ಲ ಪರೀಕ್ಷಾ ಕೇಂದ್ರ ಆದಪ್ಪನ ಕಪಿತಾನ್ಯಡು 432 ಜೋಕುಲು 13 ಕೋಣೆಲೆಡು ಪರೀಕ್ಷೆ ಬರೆಯೊಂದುಲೆರು. ಪಾಕ ಕೋಣೆಲೆಗೆ ಪೋಯಿನ ಜಿಲ್ಲಾಧಿಕಾರಿ ಪರೀಕ್ಷಾ ಕೇಂದ್ರದ ಸಿಸಿಟಿವಿ ಕಾರ್ಯಭಾರನು ತುಯ್ಯರು. ಜೋಕ್ಲೆಗ್ ಪರೀಕ್ಷಾ ಕೇಂದ್ರಡು ಪರ್ಪುನ ನೀರು ಸೇರಿನಂಚ ಬೇತೆ ಬೇತೆ ಸೌಕರ್ಯಲಿನ ಬಗೆಟ್ಟು ಪರೀಕ್ಷಾ ಕೇಂದ್ರದ ಮುಖ್ಯಸ್ಥೆರಡ ಮಾಹಿತಿ ದೆತ್ತೊಂಡೆರು. ಒವ್ವೇ ಲೋಪ ಆವಂದಿನಂಚ ಜಾಗ್ರತೆ ವಹಿಸನರೆ ಜಿಲ್ಲಾಧಿಕಾರಿ ಮುಲೈ ಮುಹಿಲನ್ ಸೂಚನೆ ಕೊರಿಯರು. ಸಾರ್ವಜನಿಕ ಶಿಕ್ಷಣ ಇಲಾಖೆದ ಒತ್ತು ನಿರ್ದೇಶಕರು ವೆಂಕಟೇಶ್ ಪಟಗಾರ್, ಎಸ್ಎಸ್ಎಲ್ಸಿ ಪರೀಕ್ಷೆದ ನೋಡಲ್ ಅಧಿಕಾರಿ ವೆಂಕಟೇಶ್ ನಾಯಕ್, ಪರೀಕ್ಷಾ ಕೇಂದ್ರದ ಮುಖ್ಯಸ್ಥರು ಬೊಕ್ಕ ಶಾಲೆದ ಮುಖ್ಯೋಪಾಧ್ಯಾಯರು ಸಿಸ್ಟರ್ ಲೀನಾ ಡಿಸೋಜಾ ಈ ಪೊರ್ತೊಡಿತ್ತರು. ಕಾಸರಗೋಡು ಜಿಲ್ಲೆದ ಬದಿಯಡ್ಕ ಕೈತಲ್ದ ಅಗಲ್ಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಬೊಕ್ಕ ವೇದಮಾತಾ ಟ್ರಸ್ಟ್ ಅಗಲ್ಪಾಡಿ ಇಂದೆ ತಾನಿಲಿಟ್ಟು ಲೋಕ ಕಲ್ಯಾಣಗಾದ ನಡಪುನ ರುಕ್ ಸಂಹಿತಾ ಯಾಗ ಬೊಕ್ಕ ಸಹಸ್ರ ಚಂಡಿಕಾ ಯಾಗದ ಲೆಕ್ಕೊಡು ಪುದೆ ಕಾಣಿಕೆ ಮೆರವಣಿಗೆ ಅಂಗಾರೆ ನಡೆತಂಡು. ಕಾಸರಗೋಡು ಜಿಲ್ಲೆದ ಬದಿಯಡ್ಕ ಕೈತಲ್ದ ಅಗಲ್ಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬೊಕ್ಕ ವೇದಮಾತಾ ಟ್ರಸ್ಟ್ ಅಗಲ್ಪಾಡಿ ಇಂದೆತ್ತ ದುಂಬಾಳ್ತಿಡು ಲೋಕ ಕಲ್ಯಾಣಗಾದ ರುಕ್ ಸಂಹಿತಾ ಯಾಗ ಬೊಕ್ಕ ಸಹಸ್ರ ಚಂಡಿಕಾ ಯಾಗ ನಡತೊಂದಿತ್ತದು ಐತಲೆಕ್ಕೊಡು ಪುದೆ ಕಾಣಿಕೆ ಮೆರವಣಿಗೆ ಅಂಗಾರೆ ಗಡ್ದದ ಶೋಭಾಯಾತ್ರೆದ ಒಟ್ಟುಗು ನಡೆತಂಡು. ಕುರುಮುಜ್ಜಿಕಟ್ಟೆ ಶ್ರೀ ಧರ್ಮಶಾಸ್ತ್ರ ಭಜನಾ ಮಂದಿರೊಡ್ದು ಶುರುವಾಯಿನ ಪುದೆ ಕಾಣಿಕೆ ಮೆರವಣಿಗೆಯನ್ನು ಗಜಂಪಾಡಿ ಸುಬ್ರಹ್ಮಣ್ಯ ಭಟ್ ಉದಿಪನ ಮಲ್ತೆರು. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ನಾಯಕರು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ್ ಭಟ್, ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಕೋರಿಕಜ್ಜೆ ಅನಂತ ಗೋವಿಂದ ಶರ್ಮಾ, ರಾಜೇಶ್ ಮಜಕಾರ್, ರಮೇಶ್ ಶರ್ಮಾ ಕೆವಿ ಈ ಪೊರ್ತುಡಿತ್ತರು. ನಲಿಕೆ ಭಜನೆ, ಪೊಂಜೋಳಿನ ಸಿಂಗಾರಿ ಮೇಳ, ತರಾವರಿ ಟ್ಯಾಬ್ಲೋ, ಡೊಳ್ಳು ನಲಿಕೆ, ಬೇತೆ ಬೇತೆ ಕಲಾ ಪ್ರಕಾರಗಳು ಇತ್ತದು ಮೆರವಣಿಗೆ ಸಾಗಂಡು. ಅಗಲ್ಪಾಡಿ ಶ್ರೀ ಗೋಪಾಲಕೃಷ್ಣ ಭಜನಾ ಮಂದಿರಗೂ ಬತ್ತದು ಅಲ್ಪೊಡ್ದು ಪುದೆ ಕಾಣಿಕೆ ಮೆರವಣಿಗೆ ಅಗಲ್ಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಸಾಗಂಡು. ಊರ್ದ ಸುತ್ತಮುತ್ತ ಊರ್ಲಿನ ಭಕ್ತರು ತರಾವರಿ ಸುತ್ತಲಿನ ಒದಗಾದು ಗಾಡಿಲಿನ ಒಟ್ಟುಗೂ ಮೆರವಣಿಗೆ ಪಾಲ್ದೆತ್ತೊಂಡೆರು. ಗ್ರಹಣ ಮುಹೂರ್ತ, ಚಂಡಿಕಾ ಯಾಗ, ಶಾಲೆಡು ವಾಸ್ತು ಹೋಮ ಇಂಚಿತ್ತಿ ವಿಧಿವಿಧಾನಗಳು ನಡೆತಂಡು. ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಲೆಕ್ಕೊಡು ರಾಜ ಕೌಶಿಕ ಭಕ್ತ ಮಾರ್ಕಾಂಡೇಯ ಆಟ ನಡೆತಂಡು. ಕುಡ್ಲಾಕದ್ರ ಗ್ರಾಮದ ಏಯಾಡಿ ಕಾಲಭೈರವ ದೈವಸ್ಥಾನಡು ನಡೆತಿನ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಲೆಕ್ಕೊಡು ಕ್ಷೇತ್ರದ ಪರಿವಾರ ದೈವಲಾಯಿನ ಮರ್ಲು ಜುಮಾದಿ ಬಂಟ ಬೊಕ್ಕ ಅಣ್ಣಪ್ಪ ಪಂಜುರ್ಲಿಗ್ ನೇಮ ಕೊರಿಯರು. ಕುಡ್ಲ ಕದ್ರ ಗ್ರಾಮದ ಶ್ರೀ ಕಾಳ ಭೈರವ ದೇವಸ್ಥಾನ ಏಯ್ಯಾಡಿ ಜೋಗಿ ಮಠ ಜೀರ್ಣೋದ್ಧಾರಾದಿತ್ತದ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶ ನಡಪಾಯಿನಲೆಕೊಡು ಕ್ಷೇತ್ರದ ಪರಿವಾರ ದೈವಲಾಯಿನ ಮರ್ಲು ಜುಮಾದಿ ಬಂಟ ಬೊಕ್ಕ ಅಣ್ಣಪ್ಪ ಪಂಜುರ್ಲಿ ದೈವಲೆಗ್ ನೇಮ ಅಟ್ಟಣೆ ಮಲ್ತದಿತ್ತೆರ. ಕದ್ರ ಯೋಗೀಶ್ವರ ಮಠದ ಜೋಗಿ ಅರಸರು ಶ್ರೀ ನಿರ್ಮಲನಾಥ ಜೀರೈತದ ದೇರೆಪೈಲ್ ವಿಠಲದಾಸ ತಂತ್ರಿಯರ್ನ ಪೌರಾಹಿತ್ಯಡು ದೈವರಾಧನದ ವಿಧಿವಿಧಾನಲೇನು ಕರಿತದ ಮರ್ಲು ಜುಮಾದಿ ಬಂಟ ಬೊಕ್ಕ ಅಣ್ಣಪ್ಪ ಪಂಜುರ್ಲಿ ದೈವಲೆಗ್ ನೇಮ ನಡತಂಡು. ಊರುದ ಸುತ್ತಮುತ್ತ ಗ್ರಾಮಲಿನ ಭಕ್ತಿರು ಊರು ಪರ ಊರ್ಲಿನ ಜೋಗಿ ಮಠದ ಭಕ್ತಿರು ಪಾಲ್ದಿತ್ತೊಂದು ನೇಮತುದು ಬೂಳ್ಯ ಪುಡ್ಸದ ಅದೇ ತೊಂಡೆರ. ಶ್ರೀ ಕಾಳ ಭೈರವ ದೇವಸ್ಥಾನ ಏಯ್ಯಾಡಿ ಜೋಗಿ ಮಠದ ಪೂಜೆ ಮಲ್ಪನಾರ್ ಬೊಕ್ಕ ಮೇಲಿಚಾರತು ವನ್ನ ಉಮೇಶನಾಥ್ ಏಯ್ಯಾಡಿ ಜೋಗಿ ಮಠದ ಶ್ರೀಮತಿ ಚಂಚಲಾಕ್ಷಿ ಮಾಧವರಾವ್ ಈ ಪೊರ್ತುಡಿತ್ತೆರು.
ಸುರತ್ಕಲ್ ಅಗರಮೇಲ್ ಜಾರಂದಾಯ ದೈವಸ್ಥಾನಡು ಸೋಮವಾರ ರಾತ್ರಿ ಅಗರಮಿತ್ತ ಆಯನ ಅಗರ್ಮೇಲ್ ಜಾರಂದಾಯ ಬಂಟ ದೈವಲಿನ ಕಾಲಾದಿ ಬಂಡಿ ಉಚ್ಚಯ ನಡೆತುಂಡು. ಒಂಜಿ ಕಾಲಾದಿಡ್ದು ಒಂಜಿ ಕಾಲಾದಿಗ್ ನೇಮ ನೆರೆ ಸಂಕ್ರಾಂತಿಡ್ದು ಸಂಕ್ರಾಂತಿಗ್ ತಂಬಿಲ ಇಸೇಸಾದ ಧರ್ಮ ನೇಮ ಒಂದು ನಮ್ಮ ಹಿರಿಯರು ಮಲ್ತಿ ಕಟ್ಟು ತುಳುನಾಡ ಭೂತಾರಾದ ನೆಡ ಸಾರತ್ತುಂಜಿ ದೈವಲೆಗ್ ಸಾರತ್ತುಂಜಿ ನಮೂನೆದ ಕಟ್ಟು ಕಟ್ಟಳೆ ಉಪ್ಪುನೇನು ತೂವಲೆ ತುಳು ಜನಕ್ಲನ ಆಟೆ ತಿಂಗೋಲು ಕರೆದು ಸೋನ ಬತ್ತಂಡ ದೈವಲೆನ ಕೋಲ ನೇಮ ಶುರುವಾಪುಂಡು. ವರ್ಷಾದಿ ಕಾಲಾದಿ ನೇಮೊಡ್ದುಂಬು ಬುಧವಾರ ಮೆಚ್ಚಿ ದೊಂಪದ ಬಲಿ ನೇಮ ನಡಪಾವಿರ ದೈವ ದೇವರನ ಭೇಟಿ ಮಲ್ಪಾವಿರ ಇಸೇಸ ಸಂದರ್ಭಲೆಡ್ ಧರ್ಮ ನೇಮ ಕೊರ್ಪಾವಿರ ಪೈಚಲ್ ನೆಮ್ಮದಿ ಬನ್ವೇರ ಮುಖ್ಯವಾದ ನಮ್ಮ ನಂಬಿಂಚಿ ದೈವಲೆಗ್ ತೃಪ್ತಿ ಆಂಡ ನಮ್ಮ ಮನಸ್ಸುಗಳ ನೆಮ್ಮದಿ ವರ್ಷೈಡಿ ಕೋಲ ನೇಮ ನಡಪಂದು ಪತ್ತನ ಜಗನಗ ಇಸೇಸ ಆರಾಧನೆ ಮಾತ ಕೈದಾದ ಪಿರ ಸೋನ ತಿಂಗಳು ಅಜಾದಿನಗ ಕೋಲ ನೇಮ ಬಂಡಿ ನೇಮ ವಲಸರಿ ನೇಮ ಮೆಚ್ಚಿ ಮೈಮೆಗಡ್ವಾಡು ನೇಮ ಮಾತಲ ಶುರುವಾಪುಂಡು. ಪತ್ತನ ಜಿಗನನ 2 ತಿಂಗಳು ಉಂಡಾತೆ ಸುರತ್ಕಲ್ ಅಗರ ಮೇಲೆ ಜಾರಂದಯ್ಯ ದೇವಸ್ಥಾನಡು ಸೋಮವಾರ ರಾತ್ರಿ ಅಗರಮಿತ್ತ ಆಯನ ಅಗರ ಮೇಲೆ ಜಾರಂದಯ್ಯ ಬಂಟ ದೈವಲೆನ ಕಾಲಾದಿ ಬಂಡಿ ಉಚ್ಚಯ ನಡೆತಂಡು. ಊರುದ ಸುತ್ತಮುತ್ತಲ್ದ ಊರ್ಲೆನ ಬೊಕ್ಕ ಊರ್ಲೆನ ಭಕ್ತರು ಅಗರ ಮೇಲೆ ಜಾರಂದಯ್ಯ ದೈವಸ್ಥಾನದ ಆಡಳಿತ ಮಂಡಲದಕ್ಲು ಜಾರಂದಯ್ಯ ಬಂಟ ದೈವಲೆನ ಕಾಲಾದಿ ಬಂಡಿ ನೆಮ್ಮತೂದು ದೈವಲೆನ ಇಂಬು ನಟ್ಟೊಂದು ಬೂಲಿ ಪುಡ್ಸೋದ ತೆತ್ತೊಂಡೆರ.
ನವನೀತ ಶೆಟ್ಟಿ ಬರೀನ ಬೊಳ್ಳಿ ಮಲೆತ ಶಿವಶಕ್ತಿಲು ತುಳು ಪೌರಾಣಿಕ ನಾಟಕನು ಉರುವ ಚಿಲಿಂಬಿ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರದ ಸಾಯಿ ಶಕ್ತಿ ಬಳಗದಕಲು ಶ್ರೀಮತಿ ಲಾವಣ್ಯ ವಿಶ್ವಾಸ್ ದಾಸ್ ನಿರ್ದೇಶನಡು ಪ್ರದರ್ಶನ ಮಲ್ತೊಂದುಲ್ಲೇರು ದೆತ 55ನೇ ಪ್ರದರ್ಶನ ಸ್ವರ್ಣ ಸಂಭ್ರಮ ಮಾರ್ಚ್ 21 ಶುಕ್ರವಾರ ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರಡು ನಡಪುಂಡು. ಶ್ರೀದೇವಿ ಭಗವತಿನ ಪುರಾಣ ಪುಣ್ಯಕಥೆನು ಕದ್ರ ನವನೀತ ಶೆಟ್ಟಿ ಬೊಳ್ಳಿ ಮಲೆತ ಶಿವಶಕ್ತಿಲು ಪನ್ಪುನ ಪುದರಡು ನಾಟಕ ಕಟ್ಟದು ಅವಿನ ಉರುವ ಚಿಲಿಮಿದ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರದ ಸಾಯಿ ಶಕ್ತಿ ಬಳಗದಕಲು ಪ್ರದರ್ಶನ ಮಲ್ತೊಂದುಲ್ಲೇರು. ಕುದ್ರೋಳಿ ಭಗವತಿ ಕ್ಷೇತ್ರದ ನಡಾವಳಿ ಉಚ್ಚೇದ ಪೊರ್ತುಡು ಮಾರ್ಚ್ 21 ಶುಕ್ರವಾರ ಬಯ್ಯ 6 ಗಂಟೆಗೆ ಬೊಳ್ಳಿ ಮಲೆತ ಶಿವಶಕ್ತಿಲು ನಾಟಕದ 55ನೇ ಪ್ರದರ್ಶನ ಸ್ವರ್ಣ ಸಂಭ್ರಮ ನಡಪರೆ ಇತ್ತದು. ರಾಜ್ಯ ವಿಧಾನಸಭೆ ಸಭಾ ಗುರುಕಾರ್ಯ ಯುಟಿಕಾದ ಕಾರ್ಯಕ್ರಮ ಉದಿಪನ ಮಲ್ಪೇರು. ವಿಶಿಷ್ಟ ಶೈಲಿ, ರಂಗವಿನ್ಯಾಸ, ಸ್ವರ, ಬೊಲ್ಪು, ವೇಷಭೂಷಣ ಬಿರ್ಸಿರು ಕಲಾವಿದರು ಈ ನಾಟಕದ ಗೆಲ್ಮೆಗೂ ಕಾರಣ ಆದಿತ್ತದು ಜನಮೆಚ್ಚುಗೆ ಪಡೆತುಂಡು. ಕುದ್ರೋಳಿ ಭಗವತಿ ಕ್ಷೇತ್ರ ಬೊಕ್ಕ ಬೇತೆ ಭಗವತಿ ಕ್ಷೇತ್ರಗಳಿನ ಭಗವತಿ ಆರಾಧಕೆರಡ ಮಾಹಿತಿ ಇದೆ ತೊಂದು ನಾಟಕನು ನನಲಾತ ಪೊರ್ಲು ಮಲ್ತದು 2 ಗಂಟೆ ಇರುವ ನಿಮಿಷಡು ಚೀರುಂಬ ಭಗವತಿ, ಭದ್ರಕಾಳಿ, ಗುಳಿಗೆ, ದಂಡರಾಜೆ, ಮಲೆತ ಚಾಮುಂಡಿ, ಗಂಟಾಕರ್ಣೆ ಇಂಚಿತ್ತಿ ಶಿವಶಕ್ತಿಲಿನ ಮೈಮೆದ ಕತೆ ಈ ನಾಟಕಡುಂಡು. ಜೂನ್ ತಿಂಗಳು ಒಂದು ತ್ರಿರಂಗ ಸಂಗಮದ ಸಂಚಾಲಕತ್ವಡು ಬೊಂಬೈಡು ಪ್ರದರ್ಶನಲುಳ್ಳ ಪೆರುಂಡು. ಕುದ್ರೋಳಿ ಭಗವತಿ ಯುವಜನ ಮಹಿಳಾ ಸೇವಾ ಸಮಿತಿದ ಆಶ್ರಯಡು ಬೊಳ್ಳಿ ಮಲೆತ ಶಿವಶಕ್ತಿಲು ತುಳು ಪೌರಾಣಿಕ ನಾಟಕ ಶುಕ್ರವಾರ ಕೊಡಿಯಲ್ ಬಯಲುದ ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರಡು ಪ್ರದರ್ಶನ ಆಯರುಂಡು. ಯಕ್ಷ ಮಿತ್ರರು ದುಬೈ ನೆತ್ತ 21ನೇ ವರ್ಷದ ಯಕ್ಷ ಸಂಭ್ರಮ 2024 ಕಾರ್ಯಕ್ರಮದ ಅಂಗವಾದ ದುಬೈಡ್ ಪ್ರದರ್ಶನ ಆಯರುಪ್ಪುನ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಯಕ್ಷಗಾನದ ಮುಹೂರ್ತ ಪೂಜೆ ಒಮೇಗಾ ಹೋಟೆಲ್ ದ ಸಭಾಂಗಣಡು ಐತಾರ ಮಾರ್ಚ್ 24 ನಡೆತಂಡು. ಯಕ್ಷ ಮಿತ್ರರು ದುಬೈ ಮೊಕ್ಲಿನ 21ನೇ ವರ್ಷದ ಯಕ್ಷ ಸಂಭ್ರಮ 2024 ಲೇಸಿದ ಸಲಾದ್ ದುಬೈಡ್ ಪ್ರದರ್ಶನ ಆಯರುಪ್ಪನ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಯಕ್ಷಗಾನದ ಮುಹೂರ್ತ ಪೂಜೆ ಒಮೇಗಾ ಹೋಟೆಲ್ ಡಾಸ್ ಬಾಂಗನುಡು ಇಂಚಿಪ್ಪ ನಡೆತಂಡು. ಶ್ರೀಯುತೆರಾಯಿನ ವಾಸುದೇವ ಭಟ್ ಪುತ್ತಿಗೆ ಬೊಕ್ಕ ಲಕ್ಷ್ಮೀಕಾಂತ್ ಭಟ್ ಮೊಕ್ಲಿನ ಪೌರೋಹಿತ್ಯಡು ಪೂಜಾ ಕಾರ್ಯಕ್ರಮ ನಡಪಾದ್ ಕೊರಿಯರು. ಮೊಗವೀರ್ಸ್ ದುಬೈ ಭಜನಾ ತಂಡದ ಕ್ಲಿಡ್ದು ಭಜನಾ ಕಾರ್ಯಕ್ರಮ ಮೂಡ್ದು ಬತ್ತಂಡು. ಯಕ್ಷಗಾನ ಪ್ರಸಂಗ ಪುದರನು ಶ್ರೀ ವಾಸುದೇವ ಭಟ್ ಪುತ್ತಿಗೆ ಲೋಕಾರ್ಪಣೆ ಮಲ್ತದು ಕಲಾವಿದರಿಗೂ ಎಡ್ಡೆಪ್ಪು ಬಯಕೇರು. ಗುರುಕುಲಾಯಿನ ಕಿಶೋರ್ ಗಟ್ಟಿ ನೇತೃತ್ವಡು ಭಾಗವತಿರಾಯಿನ ಕೃಷ್ಣ ಪ್ರಸಾದ್ ರಾವ್ ಅಂಚನೆ ವೆಂಕಟೇಶ್ ಶಾಸ್ತ್ರಿ ಭವಾನಿ ಶಂಕರ್ ಶರ್ಮಾ ಮೊಕ್ಲಿನ ಹಿಮ್ಮೇಳ ಸಾಕಾರೊಡ್ದು ಯಕ್ಷಗಾನ ಪ್ರವೇಶ ಬೊಕ್ಕ ದೇವೇಂದ್ರನ ಒಡ್ಡೋಲಗದ ಪ್ರದರ್ಶನದ ಮೂಲಕ ಯಕ್ಷಗಾನ ಪ್ರಸಂಗ ಅಭ್ಯಾಸಗೂ ಚಾಲನೆ ಕೊರಿಯರು. ಯುಎಇದ ತುಳು ಕನ್ನಡ ಸಂಘ ಸಂಸ್ಥೆಲಿನ ಪದಾಧಿಕಾರಿಲು ಯುಎಇದ ಯಕ್ಷ ಅಭಿಮಾನಿಲು ಅಂಚನೆ ಯಕ್ಷ ಮಿತ್ರನ ತಂಡದ ಚಿದಾನಂದ ಪೂಜಾರಿ ಬೊಕ್ಕ ಕಲಾವಿದರು ಸದಸ್ಯರು ಈ ಕಾರ್ಯಕ್ರಮಟು ಪಾಲ್ಪಡೆದಿದ್ದರು. ಯಕ್ಷ ಸಂಭ್ರಮ 2024 ಕಾರ್ಯಕ್ರಮದ ದಿನಾಂಕ ಅಂಚನೆ ಜಾಗಿನ ಸದ್ಯಡು ಪ್ರಕಟ ಮಲ್ಪುಂಡು ಪಂಡದು ಕಾರ್ಯಕ್ರಮದ ಸಂಘಟಕರು ತೆರಿಪಾದರು. ಒರಿಯನ ಜೀವ ಒರಿಪೌನಲ್ಪ ನೆತ್ತಿರದಾನ ಮಲ್ಲಮಟ್ಟಡು ಸಾಕಾರ ಆಪುಂಡು ಅಂಚನಲ್ಪ ಸಮಾಜ ಸೇವಾ ಮಲ್ಪುನ ದಿಟ್ಟಿಡು ತುಳು ಪಾತಿರ್ಗ ತುಳು ಒರಿಪಾಗ ದುಬೈ ನೆತ್ತ 11ನೇ ವರ್ಷದ ನೆತ್ತಿರದಾನ ಶಿಬಿರನು ದುಬೈಡ್ ಇಂಚಿಪ್ಪ ಅಟ್ಟಣೆ ಮಲ್ತದಿತ್ತೇರು. ತುಳು ಪಾತಿರ್ಗ ತುಳು ಒರಿಪಾಗ ದುಬೈ ನೆತ್ತ 11ನೇ ವರ್ಷದ ನೆತ್ತಿರದಾನ ಶಿಬಿರ ದುಬೈದ ನೆತ್ತಿರದಾನ ಕೇಂದ್ರ ಶೇಖ್ ಅಹಮದ್ ಸ್ಕ್ವೇರ್ ಆಲ್ ಜದ್ದಾಫ್ ಬರ್ ದುಬೈಡ್ ಇಂಚಿಪ್ಪ ನಡೆತಂಡು. ದುಬೈದ 15 ಮಿಕ್ಕದು ತುಳು ಕನ್ನಡ ಬಾಂಧವರು ನೆತ್ತಿರದಾನ ಮಲ್ತದು ಜೀವ ಒರಿಪುನಂಚಿನ ಪುಣ್ಯ ಕಾರ್ಯುಡು ಸಹಕಾರ ಕೊರಿಯರು. ಕರ್ನಾಟಕ ಸಂಘ ಸಾರ್ಜಾ ನೆತ್ತ ಗುರ್ಕಾರ್ಯರಾಯಿನ ಸತೀಶ್ ಪೂಜಾರಿ, ಬಾಲಕೃಷ್ಣ ಸಾಲ್ಯಾನ್, ನೋವೆಲ್ ಡಿ ಅಲ್ಮೇಡಾ, ಮನೋಹರ ಹೆಗ್ಡೆ, ಸತೀಶ್ ಉಳ್ಳಾಲ, ಸಂದೀಪ್ ಕೋಟ್ಯಾನ್ ಅಂಚನೆ ಗುರ್ಕಾರ್ಯರಾಯಿನ ಪ್ರೇಮ್ಜಿತ್ ಬೊಕ್ಕ ತುಳು ಪಾತಿರ್ಗ ತುಳು ಒರಿಪಾಗ ತಂಡದ ಸರ್ವ ಸದಸ್ಯರು ಪಾಲ್ಪಡೆದಿದ್ದರು. ಕುಡ್ಲದ ಚಿಲಿಂಬಿ ಓಂ ಶ್ರೀ ಮಠದ ಮುತಾಲಿಕೆಡು ಭಾರತದ ಶ್ರೇಷ್ಠ ಯತಿವರಿಯರ್ನ ದಿವ್ಯ ಉಪಸ್ಥಿತಿಟ್ ಲೋಕ ಕಲ್ಯಾಣಗಾದ ಸನಾತನ ಧರ್ಮ ಸಂರಕ್ಷಣೆ ದಾಸಲಾದ ಶ್ರೀಚಕ್ರ ಮಹಾಯಾಗ ಪಂಚಮಹಾಯಜ್ಞ ಸಂತ ಸಮಾವೇಶ ಕೂಳೂರದ ಗೋಲ್ಡ್ ಫಿನ್ ಸಿಟಿ ಮೈದಾನಡು ಮಾರ್ಚ್ 31 ಎನ್ಮ ಗಂಟೆರ್ದು 15 ಮುಟ ನಡಪುಂಡು ಬೊಕ್ಕ ನೊಪ್ಪು ಪ್ರಸಾದ ಸೇವೆ ನಡಪುಂಡು ಪಣ್ಣದು ಪ್ರಕಟಣೆಡು ತೆರಿಪಾದೆರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.